ಹಾಯ್ ಮತ್ತೆ ನಮಸ್ಕಾರ. ನಾನು ಪ್ರಕಾಶ್ ತುಮಿನಾಡು. ನಾನು ನಿಕ್ಲದ ರೆಡ್ ಎಕರೆ ಸಿನಿಮಾದ ಬಗ್ಗೆ ಪಾತ್ರೆ ಬರೋದಿಲ್ಲ. ಸುಮಾರು ತುಳು ಸಿನಿಮಾ ಮಲ್ದೆ ಮೇ ಬಿ ಒಂದು 10ನೇ ಸಿನಿಮಾ ತುಳು ಐಟ್ ಮಸ್ತ್ ಎಂಜಾಯ್ ಮಲ್ತಂಜಿ ಸಿನಿಮಾ ಮಸ್ತ್ ಖುಷಿ ಕೊರ್ನಂಜಿ ಸಿನಿಮಾ ದಯಪಂಡ ಈಗ ಆಯ್ತು ಕಾನ್ಸೆಪ್ಟ್ ಹೆಂಚಿರ್ತೀನಿ ಆ್ಯಕ್ಚುಲಿ ಮಸ್ತ್ ಗಮ್ಮತ್ತಿತ್ತು ಇಡೀ ಮೂವಿಡ್ ಥ್ರೂ ಔಟ್ ಸ್ಟಾರ್ಟೆಡ್ ಎಂಡ್ ಮುಟ್ಟಲ್ಲ ಒಂಜಿ ಸೀಕ್ವೆನ್ಸ್ ಇತ್ತು ಆಲ್ರೆಡಿ ಒಂಜಿ ಪೋಸ್ಟರ್ ತೂದುಪ್ಪರು ನೈನಣ್ಣ ಬಕ್ಕ ವಿನಾಯಕ್ 10 ದೆರ್ಪುರ ಅಂಜಿ ಒಂದು ಸೀನ್ ಕೇಕಲ್ ಬಂದು ದೆರ್ಪರ್ ಇತ್ತು ಮಸ್ತ್ ಟೇಕ್ ಆಗಿತ್ತು ಆ್ಯಕ್ಚುಲಿ ಸುಮಾರು ಟೇಕ್ ದಯಪಂಡ ಮಸ್ತ್ ಎನರ್ಜಿ ಪಾಡ್ದು ರೆಡ್ ಜನ ನೈನಣ್ಣ ಅಂತೂ ಮಸ್ತ್ ಎನರ್ಜಿ ಕೊಟ್ಟು 10 ಕೇಕಲ್ ಬರ್ತಿದ್ದು ಮಾಡೋದಿತ್ತು ಹೆಂಗೆ ಆಮೇಲೆ ಡೈಲಾಗ್ಸ್ ಬಲ್ಪರೆ ಹೆಂಗೆ ಡೈಲಾಗ್ಸ್ ಬರ್ತಿದೆ ಅದಕ್ಕೆ ವಿಷಯ ಗೊತ್ತು ಬೊಕೊಂಜಿ ನಿರೀಕ್ಷಣೆ ಬಾರಿ ಉಪದ್ರ ಒಂದು ಸ್ಯಾಟರ್ಡೆ ಹೆಂಗೆ ಪಂಡ ಉಪದ್ರ ನಂಚತ್ತು ಗಮ್ಮತ್ತು ಉಪದ್ರ ಅಂತೀನಿ ಅಲ್ಲೇ ಗೊತ್ತಿತ್ತು ನಂಗೆ ಚಿಗಿಲಿ ಬಾಡ್ಡ ಆಪುಜಿ ಬಂದು ಸೊ ಓಲ್ ಗ್ಯಾಪ್ ಉಂಡ ಬ್ಯಾಕ್ ಬಂದ ಚಿಗಿಲು ಅಂತ ಹೋಗ್ತಾರಲ್ಲ ಪಾತೆಲ್ಲ ಕೂಡ ಸೊ ಈ ಸಿನಿಮಾ ಒಂಥರ ಏಲೈಟ್ ಹೀರೋಯಿಸಮ್ ದಲಜಿ ಸಿನಿಮಾಡು ಮಾತೆಲ್ಲ ಹೀರೋನಕ್ಲೆ ಮಸ್ತ್ ಕ್ಯಾರೆಕ್ಟರ್ ಉಂಡು ಪ್ರತಿ ಕ್ಯಾರೆಕ್ಟರ್ಗೆಲ್ಲ ಆಸೆ ಡೆಪ್ತ್ ಉಂಡು ಮಾತೆಲ್ಲ ಶೋಕ್ ಮಲ್ತೀರು ಗಮ್ಮತ್ತು ಮಲ್ತೀರು ಗಮ್ಮತ್ತೊಟ್ಟಿಗೆ ಒಂದು ಎಡ್ಡೆ ವಿಷಯ ಎಲ್ಲ ಉಂಡು ಎಡ್ಡೊಂಜಿ ಮೆಸೇಜ್ ಉಂಡು ಎನ್ನ ಕ್ಯಾರೆಕ್ಟರ್ ಅಂಚನೆ ನಾನೊಂಜಿ ಇಲ್ಲದ ಬೇಲದೇನ ಪಾತ್ರ ಒಂಜಿ ಎಲ್ಲೇ ನೆಟ್ ಕ್ಯಾರೆಕ್ಟರ್ ಓಪನ್ ಆದ್ ಎಂಡನಾಗ ಮಲ್ಲ ರೀತಿ ಬಿಲ್ಡ್ ಆದ್ ಸೊ ಒಂಥರ ತುಳು ಸಿನಿಮಾಡು ಹೆಂಗೆ ತಿಕ್ಕ ನಂಜಿ ಎಡ್ಡೆ ಪಾತ್ರ ಮಸ್ತ್ ಖುಷಿ ಕೊರೊಂಜ ಪಾತ್ರ ಮಸ್ತ್ ಎಂಜಾಯ್ ಮಂತದ್ದು ಮಸ್ತ್ ಪ್ರೀತಿ ಮಲ್ತು ನಂಜಿ ಪಾತ್ರ ಹೆಂಗೆ ಸೊ ನಾನು ವಿನಾಯಕ್ ಅನ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಬರೋದಿಲ್ಲ ಆ ವಿಷಯ ಆಯ್ನದು ಬೇಗ ನಿಕ್ಲ ದುಮ್ ಬರೋದಿಲ್ಲ ಸೊ ಎಂಕ್ಲನ ಇಡೀ ತಂಡಗೂ ನಿಕ್ಲನ ದುಂಬೆಂಚ ಸಪೋರ್ಟ್ ಮಲ್ದಾರ ತುಳು ಸಿನಿಮಾಗೂ ಅಂಚನೆ ಸಪೋರ್ಟ್ ಮಲ್ತಿದ್ದು ಈ ಸಿನಿಮಾಗೆ ಎಂದದ್ದು ಕೊರೋಡೊಂದು ಏನೋದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್.